ತುಲ ನೆತ್ತ ಗೋಡೆಲ್ಲ ಅಂಚನೆ ಮಿತ್ತಗೆ ತುಲ ಇಂಚನೆ ಮಲ್ತು ದಿಪ್ಪರು ಒಂದು ನಿಕ್ಲೆಗೆ ದಲಾತ್ ಗಟ್ಟಿ ತೋಜ್ಜವು ಎಲ್ಲೆಲ್ಲೆ ಪಲ ಇದ್ದಲ್ಲಕ ಎಲ್ಲೆಲ್ಲೆ ಮಲ್ತದು ಐನು ಮಲ್ಪಿನ ಅಂಚಿನ ಒಂಜಿ ಇಲ್ಲು. ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲರ್ ಚಾನಲ್. ತುಳುನಾಡು ಅಂಚನೆ ತುಳುವ ಸಂಸ್ಕೃತಿಡು ಮಾತೃ ಪ್ರಧಾನ ಕುಟುಂಬ ನಮ್ಮ ಮಾತಕೆಯಿಂದ ನಮಕ್ ಇತ್ತೆಗ್ಲ ನಮಕ್ ಅಪ್ಪೆನ ಸ್ಥಾನ ಪಂಡ ಅವು ಬಾರಿ ಮಲ್ಲ ಪುಗರ್ಪಿದೆವು. ಇತ್ತೆಗ್ಲ ನಮಕ್ ಸೂತಕ ಪಂಡ ನಮ್ಮ ಅಪ್ಪೆನ ಕಡೆದೇ ಬರ್ಪಿನವು ನಮ್ಮ ಮತ ತೆರೆದಿನವೆ. ಆಂಡ ಇಂಚಿನ ಒಂಜಿ ಪದ್ಧತಿ ನಮ್ಮ ಬೇತವಡು ಒಲ್ಪ ತುಪ್ಪ ಪಂಡ ನಮ್ಮ ಬುಂಡ ಕುಂದಾಪುರಡು ಅಂಚಿಗೆ ನಮ್ಮ ತುಪ್ಪ ಇತ್ತೆಲ್ಲ ಕುಂದಾಪುರಡು ಸುಮಾರು ಸರ್ತಿ ಪೋದಿಪ್ಪುನಾಗ ಅಲ್ಪ ಪೊಣ್ಣನ ಇಲ್ಲಾಡು ಆಣು ಉಂತು ನಿನ್ನ ಮತ್ತೆ ತೂದಿತ್ತೆ ಅಡ್ದು ಬುಕ್ಕ ಅವು ಕಮ್ಮಿ ಕಮ್ಮಿ ಆದ ಇತ್ತೆ ಮಾಡರ್ನ್ ಲೈಫ್ ತಲಕನೆ ಮಾತೆಲ್ಲ ಕಂಡರಿ ಇಲ್ಲಗೆ ಪೊಣ್ಣು ಪೊಪ್ಪನ ಮಾತ ತೂತ ನಮ್ಮ ಇತ್ತೆಲ್ಲ ಅಂಚನೆ ಉಂಡು. ಆಂಡ ಭಾರತಡು ಒಂಜಿ ರಾಜ್ಯ ಉಂಡು ಅಲ್ಪದ ರಡ್ಡು ಕಮ್ಯುನಿಟಿ ನಕಲು ಇತ್ತೆಲ್ಲ ಪೊಣ್ಣನ ಇಲ್ಲಲ್ಲ ಆಣು ಉಂತುನು ಮದಿಮೆ ಆಪುಂಡು. ಮದಿಮೆ ಆದ ಬುಕ್ಕ ಅಪ್ಪೆ ಆ ಪೊಣ್ಣನ ಅಪ್ಪೆ ದಾದ ಮನ್ಪೊಲ್ ಪಂಡ ಎನ್ನ ಮಗಳಿಗೆ ಒಂಜಿ ಬೇತೆನ ಇಲ್ಲಿ ಕಟ್ಟೋಡು ಅಲ್ಪ ಎನ್ನ ಮರ್ಮಯನ ಕುಲ್ಲ ಅವಡು ಪಂದು ಅಂಚ ಪಂದು ಕುಲ್ಲ ಅವನಂಚಿನ ವ್ಯವಸ್ಥೆ ಮತ್ತು ನಮ್ಮ ತೂಪಿನಂಚಿನ ಒಂಜಿ ರಾಜ್ಯ ಓ ಪಂಡ ಅವು ನಮ್ಮ ಮೇಘಾಲಯ. ಮುಲ್ಪದ ಯಾನಿನಿ ಮೆಂಡಿ ಪೊಠಾರ್ ಪನ್ಪಿನಂಚಿನ ಜಾಗೆರ್ದು ಒಂಜಿ ಸುಮಾರು ಒಂಜಿ 20 ಕಿಲೋಮೀಟರ್ ದೂರಾಡು ಇಪ್ಪುನಂಚಿನ ಒಂಜಿ ಗ್ರಾಮಗ್ ಬೈದೆ. ಮುಲ್ಪದ ಗಾರೋ ಪನ್ಪಿನಂಚಿನ ಜನಾಂಗದಕ್ಕುಲ್ನ ಎಂಚ ಉಂಡು ಪಂಡ ಪೊಣ್ಣನ ಇಲ್ಲಲು ಆಣ್ ಮದಿಮೆ ಅದಕ್ಕೆ ಉಂತುನ ಒಂಜಿ ಕ್ರಮ ನಿಗಲಿ ಬರೀ ಒಂಜಿ ಆಶ್ಚರ್ಯ ಅವು ಮುಲ್ಪ ಅಂಚನೆ ಮುಲ್ಪ ನಮ್ಮ ತುಳುನಾಡು ಎಂಚ ಪೊಣ್ಣು ಬಾಲೆ ಯಾವಡು ಪಂದು ಮಸ್ತ್ ಜನ ಅಂದು ಮಲ್ಪೋರು. ಅಂಚನೆ ಮುಲ್ಪದ ಜನಕ್ಕಲು ಕೂಡ ಪೊಣ್ಣು ಬಾಲೆಗೋಸ್ಕರ ಇತ್ ಮಾತ ಮಲ್ಪೋರು. ಅಂಚನೆ ಮುಲ್ಪ ಪೊಣ್ಣಾಗಿಪ್ಪುನಂಚಿನ ಅಧಿಕಾರ ಮುಲ್ಪ ಈ ಮೇಘಾಲಯದ ಗಾರೋ ಪನ್ಪಂಚಿನ ಕಮ್ಯುನಿಟಿ ಟಿಪ್ಪು ನಾವು ಆಣಗಿಜ್ಜಿ ಇತ್ತೆಗ್ಲ ಮುಲ್ಪ ನಿಕ್ಕಲು ಮಸ್ತ್ ಕಡೆಟು ತೂಂಡಾಲ ಮಸ್ತ್ ಜನತ ವ್ಯವಸ್ಥೆ ಅವೇ ಆಣ ಜೋಕ್ಲೆ ಏತೆ ಇಪ್ಪಾಡು ದಾಲ ಪ್ರಯೋಜನಗಿಜ್ಜಿ ಪೊಣ್ಣು ಜೋಕ್ಲೆ ಏತೋ ಕಟ್ಟೆ ಅಂತೂತೆ ಮುಲ್ಪ ಬೇಲೆ ಪೊಪಿನೆಲ್ಲ ಪೊಣ್ಣು ಜೋಕ್ಲೆ ಅಕ್ಲೆ ಬಂಗ ಬರ್ಪು ನಾವು ಆಣ ಜೋಕ್ಲೆ ಮಸ್ತ್ ಕಮ್ಮಿ ಎಂದು ಮಲ್ಪ ನಾವು ಕೆಲವು ಮಾತೈತೆ ಮಾಡರ್ನ್ ಲೈಫ್ ಪೂರ ಬತ್ತಬೇಕು ಒಂದೊಂಜಿ ಕಟ್ಟೆ ಅವನುಂಡು ಕಂಡನಿಲ್ಲಾಗ ಪೊಣ್ಣು ಪೋಪುನು ಅಂಚ ಮಾತ ಬಟ್ ಆಲ್ಮೋಸ್ಟ್ ನಿಕ್ಲೆ ತೂಯರೆ ಪೋಂಡ ಗಾರೋ ಕಮ್ಯುನಿಟಿಡ್ಲ ನಮ್ಮ ಮಾತೃ ಪ್ರಧಾನ ಕುಟುಂಬ ವ್ಯವಸ್ಥೆ ಇತ್ತೆಗ್ಲ ಉಂಡು ಪನ್ಪಿನ ನಿಕ್ಕಲು ಮೇಘಾಲಯ ಬತ್ತನ ತೂವಲಿ. ಮೇಘಾಲಯದ ಗಾರೋ ಬಸ್ತಿ ಗಾರೋ ಜನಕ್ಕುಲು ಇಪ್ಪುನಂಚಿನ ಇಲ್ಲು ಎಂಚ ಉಂಡು ಪಂದು ತೂಲೆ ಈತೆ ಇಪ್ಪುನು ಒಂದೊಂಜಿ ತುಲೆ ಬೆದಿರುಡು ಐನ್ ಡಿಸೈನ್ ದಲಕ ಇಂಚ ಮಲ್ದೆರ್ ತೂಲೆ ಅಡ್ದು ಬುಕ್ಕೊಂಜಿ ಇಲ್ಲಿಯ ಬಾಕಿಲು ಇಲ್ಲಾಗ ಇಲ್ಲಿ ಒಂಜಿ ನಮ್ಮ ಗೇಟ್ ತಲಕ ಇಲ್ಲಿ ಒಂಜಿ ಬಾಕಿಲು ಅಂಚನೆ ತುಲೆ ನೆತ್ತ ಗೋಡೆಲ್ಲ ಅಂಚನೆ ಮಿತ್ತಗೆ ತುಲೆ ಇಂಚನೆ ಮಲ್ತು ದಿಪ್ಪರು ಒಂದು ನಿಕ್ಲೆಗೆ ದಲಾತ್ ಗಟ್ಟಿ ತೋಜ್ಜವು ಎಲ್ಲೆಲ್ಲೆ ಪಲ ಇದ್ದಲ್ಲಕ ಎಲ್ಲೆಲ್ಲೆ ಮಲ್ತದು ಐನು ಮಲ್ಪಿನ ಅಂಚಿನ ಒಂಜಿ ಇಲ್ಲು. ಈ ಮೇಘಾಲಯದ ಗಾರೋ ಕಮ್ಯುನಿಟಿ ದಕ್ಕಲು ಮಸ್ತ್ ಜನ ಇಂಚಿನ ಬುಲೆಪರ್ ಪಂಡ ಅಕ್ಲು ಅರಿನ ಬುಲೆಪರ್ ಅನ್ನ ಟೈಮ್ ಪೋಯ್ಲೆಕ್ಕ ಕಾಲ ಪೋಯ್ಲೆಕ್ಕ ಅಕುಲು ಏನ ಪಿರೋಡು ತೊಗೊಂದಿಪ್ಪನಿಕ್ಲು ರಬ್ಬರ್ದ ದೈನ್ ತೆಪಡ ಮೇಘಾಲಯದ ಜನಕ್ಕುಲು ಮಸ್ತ್ ಜನ ಅಕುಲು ಕಾಡು ಡಿಪ್ಪುನ ಅಕುಲು ಕಾಡು ಅಕಲೆ ಕೆಲವು ಮತ್ತು ಕಮರ್ಷಿಯಲ್ ಕ್ರಾಪ್ ಬೋರ್ಡು ಪಂದಾನಾಗ ಅಕುಲು ತೂಯಿನಿ ರಬ್ಬರ್ ನಿಕ್ಲು ತೂಬಾರು ಅಂಚನೆ ಇಂಚು ಸೈಡ್ಗೆ ನಿಕ್ಲು ತೂಪುನು ಬಜ್ಜಿ ನಮ್ಮ ಕಂಗದ ಎಲ್ಲ ಮುಲ್ಪ ಉಂಡು. ಅಂಚನೆ ಬುಕ್ಕ ಮಸ್ತ್ ಜನ ಒಂಚೂರು ತಿರ್ತು ತುಂಡಂತೂಲೆ ಇಂಚ ನೀರು ಕೆದು ತಲಕ ಮಲ್ತದ್ದು ಐಟ್ ಮೀನು ಪಾಡ್ದು ಮೀನು ಸಾಂಕು ನಂಚಿನ ಬೇಲೆಲ್ಲ ಮುಲ್ಪ ದಕ್ಲು ಮಲ್ಪರು. ಅವು ಗಾರೋ ಕಮ್ಯುನಿಟಿ ದಕ್ಕಲ್ನ ಮೇಯ್ನ್ ಆದ ಅಕ್ಲನ ಪ್ರೊಫೆಷನ್ ದಾದ ಪಂಡಂದುವೆ ಹಳ್ಳಿಡು ಮಸ್ತ್ ಜನ ಇಪ್ಪುನು ಹಳ್ಳಿಡು ಇಪ್ಪುನಂಚಿನ ಕಮ್ಯುನಿಟಿ ದಕ್ಕಲ್ನ ಮೇಯ್ನ್ ಬೇಲೆ ದುವೆ ಕಟ್. ಮೇಘಾಲಯಡ್ ಮೇಯ್ನ್ ಆದ ನಿಗಲು ತೂಯರೆ ಪೋಂಡ ಮೂಜಿ ಕಮ್ಯುನಿಟಿ ದಕ್ಕಲು ಉಳ್ಳರು. ಒಂಜಿ ಗಾರೋ, ಎರಡನೇದಾದ ಖಾಸಿ, ಮೂಜನೇದಾದ ಜಂತಿಯ ಪಂಡು. ಈ ಖಾಸಿ ಗಾರೋ ಜಂತಿಯ ಅಕ್ಲು ಬೇತೆ ಬೇತೆ ಹಿಲ್ಸ್ ಪಂಡ ಬೆಟ್ಟಲಡ್ ಅಕ್ಲು ಉಳ್ಳರು ಅಲ್ಪ ಅಕ್ಲು ಇಪ್ಪು ಪಲ. ಈ ನೆಟ್ ಗಾರೋ ಬುಕ್ಕ ಖಾಸಿ ಈ ರಡ್ಡು ಭಾಷೆ ಉಂಡತ ಅವು ಎಣ್ಮನೆ ಪರಿಚಯದೋಡು ಇಜ್ಜಿ ತುಳು ಭಾಷೆದ ಲೆಕ್ಕನೆ ಅವಲ ಎಣ್ಮನೆ ಪರಿಚಯದ ಇಜ್ಜಿ ಐಕಾದ ಮೂಲತ ಗೌರ್ಮೆಂಟ್ ಮಸ್ತ್ ಪುಣೆ ಒಂದುಂಡು ಈ ಭಾಷೆನ ಎಣ್ಮನೆ ಪರಿಚಯದ ಕಾಯಿನಾತ್ ಬೇಗ ಸೇರ್ಸಾಡು ಪಂದು ಅಂಚದ್ದು ಈ ರಡ್ಡು ಭಾಷೆಲ ಎಂಚ ಪಂಡ ಮೇಘಾಲಯದ ರಾಜ್ಯದ ಅಧಿಕೃತ ಭಾಷೆಲ ಅಂದು ಆಫಿಷಿಯಲ್ ಲ್ಯಾಂಗ್ವೇಜ್ ರಡ್ಲ ಅಂಚನೆ ಶಾಲೆಲ್ಲಡು ಈ ಭಾಷೆನ ಕಲ್ಪಾವಿರಲ್ಲ. ಗಾರೋ ಹಿಲ್ಸ್ಡು ಗಾರೋ ಭಾಷೆನ ಖಾಸಿ ಹಿಲ್ಸ್ಡು ಖಾಸಿ ಭಾಷೆನ ಕಲ್ಪಾವೆರು. ತುಳುಲ ಐತೆ ಕಾತೊಂದುಂಡು ಕರ್ನಾಟಕ ರಾಜ್ಯ ಏಪ ಈ ಭಾಷೆನ ಅಧಿಕೃತ ಮಲ್ಪುಂಡು ಪಂದು ನಮಿಂಗಮ್ಮ